2050ನೇ ಇಸವಿಡು ಲೋಕ ಎಂಚ ಇಪ್ಪು ಉಂಜಿ ಮಗಲು ಫುಲ್ ಮಾಡರ್ನ್ ಡ್ರೆಸ್ಡ್ ಬರ್ನಾಗ ಇಲ್ಲದ್ದಕ್ಕುಲು ಎಂಚ ರಿಯಾಕ್ಟ್ ಮಲ್ಪುವೆರು ಈ ಮಾಂತ ವಿಚಿತ್ರ ಬೊಕ್ಕ ತಮಾಷೆ ವಿಷಯಳು ಉಪ್ಪುನ ಸಿನೆಮಾನೇ ಹಾಟ್ಸ್ಪಾಟ್ ಟೂ ಮಚ್ ದುಂಬು ಬತ್ತಿನ ಪಾರ್ಟ್ 1 ನಿಕ್ಲಿಗ ನೆನಪಿಪ್ಪು ಐತ ಮುಂದುವರಿದ ಭಾಗನೇ ಉಂದು ಈ ಸಿನೆಮಾ ಸರಿಯಾದ ಅರ್ಥ ಔಡಾಂಡೆ ಒಂಜಿ ಸರ್ತಿ ಪಾರ್ಟ್ 1 ತೂದಿಪ್ಪೊಡು ಈ ಸಿನೆಮಾ ತಮಿಳು ಭಾಷೆಲು ಲಭ್ಯ ಉಂಡು ನೆಟ್ಟು ಒಂಜೇ ಕಥೆ ಅತ್ತು 3 ಬೇರೆ ಬೇರೆ ಕಥೆಗುಲು ಉಂಡು ಫ್ಯಾನ್ ವಾರ್ ಇತ್ತೆದ್ದ ಜೋಕುಲು ಹೀರೋಲ ಬಗ್ಗೆ ಎಂಚ ಕಿತ್ತಾಡುವೆನು ಪನ್ಪಿನೇನು ಕಾಮಿಡಿಯಾದ ತೋಜಾದೆರು ಡ್ರೆಸ್ ವಿಷಯ ಮಗಲು ಕಮ್ಮಿ ಕುಂಟು ಪಾಡುನಾಗ ಅಪ್ಪೆ ಅಮ್ಮೇರು ರಿಯಾಕ್ಟ್ ಮಲ್ಪುನ ರೀತಿಡು ಥಂಬಿ ರಾಮಯ್ಯ ಅರೆನ ನಟನೆ ಸೂಪರಾದುಂಡು 2050ನೇ ಇಸವಿ ಬರ್ಪಿನ ಕಾಲೋಡು ಲೋಕ ಎಂಚ ಇಪ್ಪು ಶಿವಕಾರ್ತಿಕೇಯನ್ ಸಿಎಂ ಆಪಿನ ಸೀನ್ ಮಾಂತ ಭಾರಿ ಜೋಕಾದುಂಡು ಪ್ಲಸ್ ಪಾಯಿಂಟ್ಸ್ ಗಂಭೀರ ವಿಷಯಗುಲೆನು ತಮಾಷೆಯಾದು ಪಂತೇರು ತಂಬಿ ರಾಮಯ್ಯ ಅರೆನ ಆಕ್ಟಿಂಗ್ ಸಿನೆಮಾಗು ಜೀವ ಕೊರ್ಪುಂಡು ಫ್ಯೂಚರ್ ಕಥೆ ಬೊಕ್ಕ ಫ್ಯಾನ್ ವಾರ್ ಸೀನ್ ಭಾರಿ ಮಜಾ ಉಂಡು ಮೈನಸ್ ಪಾಯಿಂಟ್ಸ್ ಕೆಲವು ವಿಷಯಗುಲು ಮಸ್ತು ಓಪನ್ ಆದುಪ್ಪು ನೆಡ್ದ್ರ ಫ್ಯಾಮಿಲಿ ಒಟ್ಟುಗು ತೂಯೇರೆ ಒಂತೆ ಮುಜುಗರ ಒಪ್ಪುಂಡು ಒಂಜಿರೆಡ್ಡು ಕಡೆತ್ ಕಥೆ ಒಂತೆ ಸ್ಲೋ ಆತಿನ ಅನುಭವ ಒಪ್ಪುಂಡು ಹಾಟ್ಸ್ಪಾಟ್ ಟೂ ಮಚ್ ಸಿನೆಮಾ ಒಂಜಿ ಕನ್ನಡಿ ಇದ್ದ ಲೆಕ್ಕ ಇತ್ತೆದ್ದ ಕಾಲದ ಯುವ ಪೀಳಿಗೆಯ ಆಲೋಚನೆ ಎಂಚ ಉಂಡು ಪನ್ಪಿನೆನು ಈ ಸಿನೆಮಾ ಮುಚ್ಚುಮರೆ ಇಜ್ಜಂದೆ ಪನ್ಪುಂಡು ನಿಕ್ಲಿಗೆ ಒಂತೆ ಬೇರೆ ರೀತಿಯ ಸಿನೆಮಾ ಬೋಡು ಸಮಾಜದ ಬಗ್ಗೆ ಒಂತೆ ತಮಾಷೆ ಬೋಡು ಅಂದ ಈ ಸಿನೆಮಾ ಖಂಡಿತ ಒಂಜಿ ಸರ್ತಿ ತೂವೋಲಿ ಈ ಸಿನೆಮಾ ಅಮೆಜಾನ್ ಪ್ರೈಮ್ ವಿಡಿಯೋ ಅಥಂಡ ಆಹಾ ತಮಿಳ್ ಪ್ಲಾಟ್ಫಾರ್ಮುಡು ಲಭ್ಯ ಉಂಡು ನಮ ಒಪ್ಪುನ ಸತ್ಯಗುಲು ಒಂಜಿ ಕಡೆ ಇತ್ತಂಡೆ ನಮ ಒಪ್ಪಂದಿನ ಕಟು ಸತ್ಯಗುಲು ಈ ಸಿನೆಮೋಡುಂಡು ತೂದು ನಿಕ್ಲಿಗೆ ಎಂಚ ಆಯಿತು ಪಂದು ಕಮೆಂಟ್ ಮಲ್ಪುಲೆ ವಿಡಿಯೋ ಇಷ್ಟ ಅಂಡ ಲೈಕ್ ಮಲ್ಪುಲೆ ಬೊಕ್ಕ ಸಬ್ಸ್ಕ್ರೈಬ್ ಮಲ್ಪೆರೆ ಮದಪಡೆ ಸೊಲ್ಮೆಲು